Hello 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 hello. ಒಂಜಿ ನಾಲ್ ಸಮಾಜದ ಬಾಂಧವರಿಗೆ ಉಪಕಾರ ಆವಡು ಪನ್ಪುನ ನಿಟ್ಟಿಡು ಈ ಒಂಜಿ ಗುರುಮಂದಿರದ ಸಂಕಲ್ಪ ಮಲ್ತೊಂದು ಜನ್ಮ ಭೂಮಿನ ಬಿಡ್ದು ವೃತ್ತಿಡ್ದು ಮುಖೇನ ಈ ಒಂಜಿ ಕರ್ಮ ಭೂಮಿಗೆ ಸೇರೊಂದಿತ್ತಿನ ಎನ್ನ ತುಳುನಾಡದ ಮಾತ ಬಂಧುಲೆಗ್ ಎಂಕಲ್ನ ತಂಡ, ನಮ್ಮ ಕಲಾವಿದರು ಬೆದ್ರ ತಂಡದ ಉಮೇಶ್ ಮಿಜಾರ್ ಬೊಕ್ಕ ಕೂಟದಕುಲು ಮಲ್ಪನಂಚಿನ ಉಡಲ್ದಿಂಜಿನ ನಮಸ್ಕಾರಲು. ಈ ಒಂಜಿ ಕಾರ್ಯಕ್ರಮಡ್ ಎಂಕ್ಲೆನ್ ದೂರದ ಕುಡ್ಲಡ್ದು ಲಿಪುಡಾದರ್ ನಿಕ್ಲಂಚಿನ ಕಲಾ ಪೋಷಕರಿಗೆ ಏಪಲ ಎಂಕುಲು ತರೆ ತಗ್ಗಾದ್ ಸೊಲ್ಮೆಲನ್ನು ಸಂದಾಯ್ತ ಮಲ್ತೊಂದುಲ್ಲ. ಇನಿ ಎಂಕುಲು ಬರ್ರೆ ಮುಖ್ಯ ಕಾರಣ ಎಂಕಲ್ನ ತಂಡದ ಮುಂಬೈ ಸಂಚಾಲಕರಾಯಿನಂಚಿನ ಶ್ರೀಯುತ ನವೀನ್ ಪಡು ಇನ್ನ ಮೇರೆಗೊರ ಎಂಕುಲು ತರೆ ತಗ್ಗಾದ್ ಸೊಲ್ಮೆಲನ್ನು ಸಂದಾಯ್ತ ಮಲ್ತೊಂದು. ಬಂದುಲೆ, ನಿಕ್ಲೆಗ್ ಮಾತೆರೆಗ್ಲ ಗೊತ್ತುಪ್ಪು, ತೆಲಿಕೆ ಪನ್ಪುನ ಅವೇತೋ ಸೀಕ್ ಸಂಕಟಲಿಗೆ ಮಾತ ರಾಮಬಾಣ ಪುಣ. ಅಂಚಿಂತವ್ಲು ನಿಕಲ್ನ ತೆಲಿಕೆ, ನಿಕಲ್ನ ಮನರಂಜನೆಗೋಸ್ಕರ ಎಂಗ್ಲ ಊರುಡ್ದು ಎಂಕ್ಲೆನ್ ಲೆಪುಡಾದರ್ ಇಲ್ ಈಳು ಒಂಜಿ ಕಾರ್ಯಕ್ರಮ ಕೊರ್ರೆ ಅವಕಾಶ ಕೊರ್ತಾರೆ. ಕುಡರ ನಿಕ್ಲೆಗ್ ಮಾತೆರೆಗ್ಲ ತರೆ ತಗ್ಗಾದು ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತೊಂದು. ನಿಕ್ಲೆಗ್ ಮಾತೆರೆಗ್ಲ ಗೊತ್ತಿತ್ತಿ ಲೆಕ್ಕ, ನಮ್ಮ ಕಲಾವಿದರು ಬೆದ್ರ ತಂಡ ಅಂದು ಪಂಡಂದಾಂಡ ಅವೇತೋ ಸಂದೇಶ ಕೊರ್ಪುನಂಚಿನ ನಾಟಕಲೇನು ಬರೆದು ಅವೇನು ಸಮಾಜಗ್ ಮುಟ್ಟಾದ ಸಮಾಜದ ಅಂಕು ಡೊಂಕುನು ಮಾತ ತಿದ್ದೊಂದು ಬರ್ಪುನಂಚಿನ ವ್ಯವಸ್ಥಿತವಾಯಿನಂಚಿನ ಒಂಜಿ ಪ್ರಯತ್ನ ಮಲ್ಪುನಂಚಿನ ತಂಡ. ಅವೇ ತಂಡದ ಒಂಜಿ ಉಪ ವಿಭಾಗದ ಬತ್ತಿನಂಚಿನ ಉಮೇಶ್ ಮಿಜಾರ್ ಬೊಕ್ಕ ಕೂಟದಕುಲು ಅವೇತೋ ಸಿನಿಮಾಲೆಡು, ಅವೇತೋ ರಂಗಭೂಮಿಲೆಡು ಅಭಿನಯ ಚಾತುರ್ಪುನು ತೋಜ್ಪಾದ್ ಕೊರ್ತಿನಂಚಿನ ಕಲಾವಿದರ್ನ ಕೂಡಾಟಿಗೆದ ತಂಡ ಉಮೇಶ್ ಮಿಜಾರ್ ಬೊಕ್ಕ ಕೂಟದಕುಲು. ನಮ್ಮ ಟಿವಿಡ್ ಪ್ರಸ್ತುತ ಆಪುನಂಚಿನ ಬಲೆ ತೆಲಿಪಾಲೆ ಈ ಒಂಜಿ ತೆಲಿಕೆದ ಪಂತೊಡ್ದು ಬೊಕ್ಕ ಜನಕುಲು ಎಂಕ್ಲೆನ್ ಗುರುತಿಸಾಯರ ಸಾಧ್ಯ ಅಂಡ್. ಆ ಗುರುತಿಸಕ ಆ ಒಂದು ಬತ್ತೊಂದು ಎಂಕ್ಲೆಗ್ ಅವಲವಲು ಪ್ರದರ್ಶನ ಕೊರ್ರೆ ಅವಕಾಶ ತಿಕ್ಕೊಂಡು ದೂರದ ದುಬೈ, ಮಸ್ಕತ್, ಕತಾರ್, ಬಹರೈನ್ ಈ ಒಂಜಿ ದೇಶಲಿಡ್ಲ ಎಂಕುಲು ಪ್ರದರ್ಶನ ಕೊರೊಂದು ಇನಿ ಮುಲ್ತ ನವಿ ಮುಂಬೈದ ಒಂಜಿ ಮಣ್ಣಿಗೆ ಬೈದ ಪಂಡಂಡ ಅವು ಮಾತ ಸಾಧ್ಯ ಆಪಿನಿ ನಿಕಲಂಚಿನ ಸಹೃದಯಿ ಕಲಾಭಿಮಾನಿ ಬಂಧುಲಿನ ಆಶೀರ್ವಾದದ ಪನೊಂದು ಕಾರ್ಯಕ್ರಮನ ಶುರು ಮಲ್ಪನಿಡು ದುಂಬು ಎಂಗ್ಲ ತಂಡದ ಕಲಾವಿದರು ಉಮೇಶ್ ಮಿಜಾರ್ ಬೊಕ್ಕ ಕೂಟದಕಲು, ಉಮೇಶ್ ಮಿಜಾರ್, ಅಂಚನೆ ನಿತಿನ್ ತುಂಬೆ, ಅಂಚನೆ ಲಕ್ಷ್ಮೀಶ ಗಂಜಿಮಠ, ಅಂಚನೆ ಹರಿಶ್ಚಂದ್ರ ಪೆರಾಡಿ, ಹರೀಶ್ ಕುಲಾಲ್ ಕಡಂದಲೆ, ಅಂಚನೆ ಯಾನು ವಿನಾಯಕ್ ಜೆಪ್ಪು, ಸಂಗೀತಡುಲ್ಲಿರು ಶ್ರೀನಾಥ್ ಮೂಡಬಿದ್ರೆ ಎಂಕಲ್ನ ಒಟ್ಟು ಸೇರಿಗೆಡೆ ನಿಕ್ಲಿನ ತೆಲಿಪಾವನಂಚಿನ ಒಂಜಿ ಪ್ರಯತ್ನ ಎಂಕುಲು ಮೂಲು ಮಲ್ಪ ಪನ್ಪುನ ಒಂಜಿ ಭರವಸೆನ ನಿಖಲ್ನ ಎದುರು ದಿವೊಂದು ಕಾರ್ಯಕ್ರಮ ಶುರು ಆವಡ್ ಪಂಡ ವಿಘ್ನ ನಿವಾರಕನ ಸುಗಿಪು ಅಗತ್ಯಗೆ ಅವೇನು ಶುರು ಮಲ್ತೊಂದು ನಿಖಲ್ಡ ಈ ಒಂಜಿ ಕಾರ್ಯಕ್ರಮನ ಶುರು ಮಲ್ಪರೆ ಅನೂಕೆನ ಉಮೇಶ್ ಮಿಜಾರ್ ಬೊಕ್ಕ ಕೂಟದಕುಲು. ಶಂಭು ಮಗ ಲಂಬೋದರ ದುಂಬು ನಿನನು ದಿವೊಂದು ಇಂಬು ನೀ ಕೊರಡೊಂದು ಸುರುಟು ಸುಗಿತದು ನಂಬೊಂದು. ಓಮಿತ್ತ ಲೋಕದ ಅರಸು ಕಣ್ಣಿಗು ತೋಜುನ ರೂಪ, ಕೈಕು ತಿಕ್ಕುನ ಗಂಟು ಇಯತ್ತು. ಕೊಪ್ಪರಿಗೆ ಪರಕೆ ಕೊರಗಿಚಿ ಕಾಲಿ ಕೈ ರಡ್ಡೆನು ಜೋಡ್ಯಾದು ನಟ್ಟುನಾಯೇ. ಆಡಂಬರದ ಭಕುತಿ ಎನ್ನತ್ತು ಸಂದಾವೆ ನಿಕ್ಕು ಸೊಲ್ಮೆ ಕಚ್ಚೊಡೆನ್ನ ಕೊರ್ಲ ಗೆಲ್ಮೆ. ಆ ವಿಘ್ನ ನಿವಾರಕನ ಸುಗಿತೊಂದು, ಅಪ್ಪೆ ಶಾರದೆನ ಸ್ಮರಣೆ ಮಲ್ತೊಂದು, ಈ ಕ್ಷೇತ್ರದ ದೈವ ದೇವೇರನ ಮಾತ ನೆನೆತೊಂದು, ಕುರ್ದಿ ಕಲಾಭಿಮಾನಿ ಬಂಧುಲೇನು ಮೋಕೆಡು ಎದ್ಕೊನೊಂದು ಈ ಒಂಜಿ ಕಾರ್ಯಕ್ರಮನ ಶುರು ಮಲ್ತೊಂದುಲ್ಲ. ಬಂಧುಲೆ, ತುಳುನಾಡದ ಗಂಡು ಕಲೆ ಪಂಡಂಡ ಅವು ಯಕ್ಷಗಾನ. ಅವೇನು ಸರಿಯಾದ ಕಲ್ತದ ಪ್ರದರ್ಶನ ಮಲ್ತನ ಮಾತ್ರ ಐತ ಘನತೆ ಗೌರವ ಹೆಚ್ಚಾಪುಣಿಗೆ. ಅಂಚಿಂತವ್ಲು ಕಲ್ತಿ ಜಿಂದಾಂಡ ಐತ ಘನತೆನ ತೀರ್ಥ ಕನಪುನ ಹಕ್ಕು ನಂಗೆ ಕಿಚ್ಚಿ ಪನ್ಪುನ ಒಂಜಿ ವಿಚಾರನ ನಿಕ್ಕಲ್ನ ಎದುರು ದಿವೊಂದು ಬಂಜಾರ ತೆಲಿಪಾಯರಿಗೋಸ್ಕರ ಈ ಒಂಜಿ ವೇದಿಕೆಗೆ ಬರಂದುಲ್ಲ. ನಿಕ್ಕಲ ಮೋಕೆದ ಜೋರದ ತಾಟಿದೊಟ್ಟಿಗೆ ಎತ್ಕೊಳ್ಳಿ ಉಮೇಶ್ ಮಿಜಾರ್ ಬೊಕ್ಕ ಕೂಟದಕ್ಕಲು. ತೆಲಿಪಾಲೆ ಪಂಚಿನಿಲಿಕ್ ತೆಲಿಪುಲೆ ಬಲ ತೆಲಿಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ. ತೆಲಿಪಾಲೆ ತೆಲ್ತ ತೆಲ್ತ ಪೋರಲೆ. ರಕ್ಷಣೆ ಮಲ್ಪುಲೆಪ್ಪೆ, ರಕ್ಷಣೆ ಮಲ್ಪುಲಿ. ಮಿಗ್ಗ ತತ್ಸಮ. ಅಣ್ಣ, ತದ್ಭವ. ನಮ್ಮ ಉಂತು ದಿನ ಮಣ್ಣು. ಆವೆ ಮಣ್ಣತ್ತ. ಚಕ್ಕೆ ಸೀತಾರಾಮ ದೇವರು ಕುರ್ಲಾರಿದಕ್ಕದ ಉಂಡಾಯಿನಂಚಿನ ಮಣ್ಣುಮೆ. ಅಂಚತ್ತು. ಬೊಕ ಪರಶುರಾಮ ದೇವರು ಕೊಡರಿದಕದಿನ ಮಣ್ಣು. ಎಂಚಿನ ನೇವಾಡಿ ಈ ಮಣ್ಣುಗ್ ಕಾರ್ದಿನ ಕಾಪಿನಂಚಿನ ಉಲ್ಲಾಸ ಸಂತೋಷ ವಾ ಮಣ್ಣುಗ್ ಕಾರ್ದಿನ ಗಲೆಜ್ಜಿ. ಅಲ್ಲಣ್ಣ. ಒಂದು ತುಳುವ ಮಣ್ಣು. ಮಣ್ಣು. ಆ ಮೇಟು ತುಂಡ ಉಬರ್, ಈ ಮೇಟು ತುಂಡ ತಿಬರ್, ತೆನ್ಕಾಯ್ಡು ದಾದರ್, ಪಡ್ಡಾಯ್ಡು ಬೀದರ್. ಅಲ್ಲ. ಇಡದಿ ನಿತ್ಯಾನಂದ ರಂಜಿತಾವಲಿ ನಂಚಿನ ಪುಣ್ಯದ ಮಣ್ಣಂಬೆ. ಅಣ್ಣ. ಈ ಮಣ್ಣಿಗೆ ನಮ್ಮ ಕಾರ್ದಿ ಹೊಡೆದಂಡ ಕಾರಣದಾನೆ. ಅಣ್ಣ, ನಮ್ಮ ಅಪ್ಪಾಜಿ ಆಯಿನಂಚಿನ ಅಮ್ಮೇರು ಗುರುಗಂಟಪಾಳ್ಯ ಗುರುವಪ್ಪಣ್ಣನ ಅಪ್ಪಣೆ ಪ್ರಕಾರ ಟ್ರಿಪಲ್ ಬಿ ಪಂಡ ಬೆಲ್ಮನ ಭಾಸ್ಕರ ಬೆಲ್ಚಡೇರ್ನ ಮಗಳಾಯಿನಂಚಿನ ಕರ್ಚಿ ಪೋತಿ ಕನಕಾವಲ್ಲಿಲ್ಲ, ಪೊತ್ತು ಪೋತಿ ಪುಷ್ಪಾವಲ್ಲಿಲ್ಲ, ತೂದು ಬರಿಯರ ಬಂತಿನ ತನ್ನ. ನಮ್ಮ ಅಪ್ಪಾಜಿ ನಮ್ಮ ಜಾಲ್ಡ್ ಗೊಬ್ಬೊಂದಿತ್ತ, ಚೆಂಡಾಟ ಗೊಬ್ಬೊಂದಿತ್ತ. ಅಲ್ಲ. ಅವೇನ್ ತೂಯಿನಂಚಿನ ಅಪ್ಪಾಜಿ ಅಟಿಲ್ದ ಕೋಣಿಡ್ದು ಪಿದೆ ಬತ್ತದು ನಮ್ಮ ದಾದಂದು ಪಂಡಿರ ಪಂಡಗ, ಜೋಕುಲೆ ನಿಕುಲು ಪ್ರಾಯ ಪ್ರಬುದ್ಧಿರಾತಾರೆ, ಮಲ್ಲ ಜನ ಆತರು, ಜವನರಾತರು, ದರ್ಕ ಬುಡುಕ ಆತಾರ ಪಂಡಿರ್. ನಿಕುಲೆ ಗೊಂಜಿ ಪೊರ್ಲಗಾಯನಂತೆ ಪೊರ್ಲಕಂತ ರಡ್ಡು ಜೋಡಿ ಪೊನ್ನುಲೇನು ತೂದು ಬೈದ. ಅಲ್ಲಣ್ಣ. ಕಂಚು ಪೋತಿ ಕನಕವಲ್ಲಿ, ಪೊತ್ತು ಪೋತಿ ಪುಷ್ಪವಲ್ಲಿ, ನಿಕುಲೆ ಪೋದು ತೂದು ಬಲೆ ಎಂದು ಪಂಡಿರ್. ಸಮ. ಅಪ್ಪಾಜಿನ ಅಪ್ಪನ ಪ್ರಕಾರ ಬತ್ತಿನ ಕುಲ್ ನಮ್ಮ ಬಣ್ಣಗ ನಮ್ಮ ಎಂಚ ಬತ್ತಂಬೆ. ಅಮ್ಮೇರ್ನ ಪರ ಪುಷ್ಪಕ ವಿಮಾನಡು ಬತ್ತ. ಅಮ್ಮೆರ್ನ ಪರ ಪುಷ್ಪಕ ವಿಮಾನೋಡು ಬತ್ತ. ಗೂಗಲ್ ಸರ್ಚ್ ಮಲ್ತೊಂದು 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 ಬತ್ತ. ಬತ್ತ. ಬನ್ನಗ ನಮ್ಮ ಕೊಂಜಿ ಇಪ್ಪ ಕಂಟಕ ಎದುರಾಡು. ಆ ಪುಷ್ಪಕ ವಿಮಾನೋಡು ಬನ್ನಗ ನಮ್ಮ ಕೊಂಜಿ ಕಂಟಕ ಎದುರಾಡು. ಅಂದು. ಹೌದಾದ ಕಂಟಕಂಬೆ. ನಾ, ನಮ್ಮ ವಿಮಾನ ರಿಸರ್ವ್ ಊರ್ದಿನ ಗೊತ್ತಾಂಡು. ವಿಮಾನ ರಿಸರ್ವ್ ಬೂರ್ದುನು ಬಡದು ಗೊತ್ತಾಂಡು. ಪೆಟ್ರೋಲ್ ಒಂತೆ ಉಂಡು ಬಡದು ಗೊತ್ತಾಂಡು. ಅಂದು. ತಡ ಮಲ್ತಜ ಆ ಕಂಡಿಡು ಓಂಟೆ ನಾಲಿನ ಪಿದೈ ಬಾರ್ದು ಎಕ್ಕಲಿಯ ಪರಿಶೀಲನೆ ಮಲ್ತ. ಅಂದು. ಆ ಓಲಾಂಡಲ ಪೆಟ್ರೋಲ್ ಪಂಪ್ ಉಂಡಾ ಅಂದು ತೂಯ. ತೂನಗ ನಮ್ಮ ಕೊಂಚ ಪೆಟ್ರೋಲ್ ಪಂಪ್ ತುಯ್ಯರ ತಿಕ್ಕಂಡು ತೀರ್ತು. ಅಂದು. ಏರ್ನ ಪೆಟ್ರೋಲ್ ಪಂಪ್ ಮೇ? ವಾಸ್ಕೋಡಿಗಾಮನ ಪೆಟ್ರೋಲ್ ಪಂಪ್. ವಾಸ್ಕೋಡಿಗಾಮೇರ್ನ ಪೆಟ್ರೋಲ್ ಪಂಪ್. ತಡ ಮಲ್ತುಜ, ವಿಮಾನನು ಜಪಡಾಯ, ಸೈಡ್ ಸ್ಟ್ಯಾಂಡ್ ಹಾಕ್ಯ, ಪೆಟ್ರೋಲ್ ಫುಲ್ ಮಲ್ತ. ಮಲ್ತ. ದುಮ್ಮು ಬತ್ತ. ನಾ, ದುಮ್ಮು ಬಣ್ಣಗ ನಮ್ಮ ಕೊಂಚ ಕುಡಜಿ ಘಂಟಕ ಎದುರಾಂಡು. ಅನ್ನನ್ನ ಕಥ ಕಥ ಕಥ. ಕಟ್ಟ ಕಟ್ಟ. ಆ ಕಟ ಕಟ ಕಟ್ಟ ಕಟ್ಟ ಎತ್ತವು. ಸರಿ, ಕುಡಂಜಿ ಕಂಟಕ ಎದುರಾಂಡವು ದಾದವು? ವಿಮಾನದ ಸೆಂಟರ್ ಬೋಲ್ಟ್ ಗೋತಿನ ಗೊತ್ತಾಂಡು. ಕುಡಂಜಿ ಕಂಟಕ ಸೆಂಟ್ರ್ ಬೋಲ್ಟ್ ಬೋತಿನ ಗೊತ್ತಾಂಡು. ಒಂದನ್ನ. ನನ್ನ ಅವೇ ವಿಮಾನ ಕೊಳ್ಳುನ ನಮ್ಮ ಚಲ್ಲ ಪಪಣದ ಪಿದೈ ಬತ್ತ. ಬತ್ತ. ನಮ್ಮ ಬತ್ತೊಂದಿತ್ತಿನ ಪ್ಲೇಸ್, ನಮ್ಮ ತೂಂದಿತ್ತಿನ ಪ್ಲೇಸ್ ಓಂಬೇವು. ಪಿದೇ ದಕ್ಕಲ ಸ್ವಿಟ್ಜರ್ಲ್ಯಾಂಡ್, ಊರ್ ದಕ್ಕಲ ಖಜಾವ್ ಲ್ಯಾಂಡ್ ಓ. ವಾಮಂಜೂರು. ವಾಮಂಜೂರು. ಆ ವಾಮಂಜೂರುನು ಆ ಪ್ರದೇಶನು ದೂರ ತೂದು ಖುಷಿ ಪಡೆದು ತುಂಬು ಬತ್ತ. ಅಲ್ಲಲ್ಲ. ತುಂಬು ಬನ್ನಗ ತುಲ ಈ ತುಲ ಹಾಕಿದ ಪರಿಸರ ಒಂದು ಭಾರಿ ಒಂಜಿ ಕಮ್ಮೆನೆ. ಭಾರಿ ಒಂಜಿ ಕಮ್ಮೆನಂಡು. ಘಮ ಘಮ ಕಮ್ಮೆನೆ ಸುವಾಸನೆ ಬರೊಂದುಂಡಣ್ಣ. ಅಂದಪ್ಪ, ವಾಸು ವಾಸನೆ ಅದು ಪುಂಬೆ. ದಾದಾದಪ್ಪ? ನಿನ್ನ ಲೆಕ್ಕೊಡು ನಿಕ್ಕು ಒಂಚಿನ ಆದುಪ್ಪೊಂದು ಎನ್ನುವೈ. ಒಂದು ಒಂಜಿ ಕಮ್ಮೆನೆ ಬರೊಂದುಂಡು, ಘಮ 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 ಕಮ್ಮೆನೆ. ಕಮ್ಮೆನ. ಅಂದ ಅವ್ಲು ಅವ್ಲು ರಾಸಿ ಬಾರ್ದಿರು ದಾದವು. ಎನ್ನ ಲೆಕ್ಕೊಡು ಓಲ್ಲ ಒಂಜಿ ಮಲ್ಲ ಒಂಜಿ ಒಯ್ತಲ್ಲ ಒಂಜಿ ಗಾಡಿ ಪಲ್ಟಿ ಆದ ಬೂರ್ದುಪ್ಪ. ಸೆಂಟ್ the lorry. ಸೆಂಟ್ರಲ್ ಲಾರಿ. ಆತ ಕಮ್ಮೆನೆ. ಅಂಚತ್ತೆ. ಬತ್ತಂಚ. ಸಮ ಈ ಮರ ಗಿಡಕ್ಲನ ಇಡೆಟ್ ವಾಸನೆ ಬರೊಂದುಂಡು ದಾದಾವು? ವಾಸನೆ. ಯಾನ್ ಎಕ್ಕಡೆ ಪಂಡು ಜನ ಖಜಾವ್ ಲ್ಯಾಂಡ್ ಪಂಡದು ಮಾತಾ ತ್ಯಾಜ್ಯಲಿನ ಕಣತದ ಮೂಲ ಭಾರತೀಯ ದಾತ್ರ ಈತಲಾಗದ ಪರಿಸರ ಹಾಲಾತಿನಿ. ಏಪಲ ನಮ್ಮ ತ್ಯಾಜ್ಯಲಿನ ಉಂಡತ ನಮ್ಮ ಪೊತ್ತಾದ ಪಾಡೋಡು. ಅಪಗ ಜನಕ್ಲೆಗ್ ಎಡ್ಡೆ ಆಪುಂಡು. ಅಂದ್. ತುಲ ಈತಲಾಕಿದ ಪ್ರದೇಶ ಈ ಒಂಜಿ ಪ್ರದೇಶಕ್ಕೆ ಪುದರುಂಡು ದಾದಂದು ಪನ್ನಗ ಪಿಲಿಕುಲ. ಪಿಲಿಕುಲ. ಪಿಲಿಕುಲು ಜಾಸ್ತಿ ಇತ್ತಿನ ದಾತ್ರ ಪಿಲಿಕುಲ ಪಂಟನ ಪುದರ್ ದೀಥರ ದಾನ್ನ. ಅದು. ಮುರ್ಗೋಲು ಜಾಸ್ತಿ ಇಲ್ಲ. ಮುರ್ಗೋಲು ಜಾಸ್ತಿ ತಿನ್ನಂಡ ಊರ್ದಕ್ಲಿಗೆ ಐತ ಭವನೆ ಉಂಡು, ಬಾಧೆ ಉಂಡು. ನಮ್ಮ ಕಾಲಿಗುಲು ನಮ್ಮ ಯುವರಾಜರು ನಮ್ಮ ಅಂದು. ಮೂಲು ನಮ್ಮ ಬೋಂಟೆ ದೇರ್ದು ಆ ಪ್ರಾಣಿ ಬಾದೇರ್ದು ಅಕ್ಲೇನ್ ತಪ್ಪೋಡು ದಾನ ಪನ್ಪ. ನನ್ನ. ಅಣ್ಣ. ಹನುಮ. ನಮ್ಮ ಅಪ್ಪಾಜಿ ಅಯ್ಯ ಮಾಡುಲ್ಲೇರಿ. ಅಯ್ಯಮ್ಮ, ಶಿವ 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 ಶಿವ. ನಮ್ಮ ಅಪ್ಪಾಜಿ ನಮ್ಮ ಬಣ್ಣಗನೇ ಬಂಜಿ ಬೇನಡು ಕೊರಲೊಂದು ತೇರು ಆತು ಪಕ್ಕಲ ಐಸಿಯುಗೂ ಬೋದು ಸೇರುಂಡರ. ಶಿವ ಶಿವ. I C you ಅತ್ತು, I M O ಪಂಡ ವಿಡಿಯೋ ಕಾಲ್ ಡುಲ್ಲಿ. കുറുക്കെ പണ്ട സന്നി അമ്മ. നമസ്കാരം അപ്പാജി. നിങ്ങളെ ബഞ്ഞിവേന എങ്ങനെയുണ്ട് അപ്പാജി? ഇപ്പൊ ഇപ്പൊ സുഖമുണ്ടല്ലേ? നിങ്ങളെ ബായ് തട്ടു എനക്കൊരു 500 ರೂಪಾಯಿಂದ ಕರೆನ್ಸಿ ಹಾಕುಮು. ಮುಸುಂಟು ವಿಡಿಯೋ ಕಾಲ್ ಉಪ್ಪಿನ ಮ್ಯಾಮ್ ನೀರು ಕಟ್ಟು ಮಲ್ಪುವೆ ಎಂಚಿನ ಅಮ್ಮೇರ್ನ ಕಾಲ್ ಬತ್ತನ ಪಂಡದು ನಮ್ಮ ಧರ್ಮಾತ್ಮ ಸರಿಯತ್ತು. ಅಂಚಿ ಒಂಜಿ ಪುದೆಲು ಉಂಡು ತೋಜು ನನಕ್. ಆ ಪುದೆಲು ಪನ್ನೊಂದುಂಡು. ಐಟ್ ಹೆಚ್ಚಿನ ಅಂಶ ಮುರ್ಗೊಲ್ಪೆರ ಸಾಧ್ಯತೆ ಉಂಡು. ಪಂಜಿ ಅಪಿಲಿಯ ಆದು ಪೊಡು ಪೋದು ಈತಿ ಪಾರ್ದು ಕುತ್ತುಗ ಪೋಯ್ ಬಲ. ಪುದೆಲ್ದು ದಾದ ಬಂದನು. ಅವು ಹೆಚ್ಚಿನ ಅಂಶ ಪ್ರಾಣಿ ಆದು ಪೊಡು. ಪ್ರಾಣಿ ಅತ್ತವು. ಬೊಕ್ಕ ಅಂಚಿ ಬಲ. ಆಕಿಲೆಗ್ ಒಂದೇ ಪೊರ್ತಿತ್ತಿನ ಬೇತೆ ಪೊರ್ತಿ ಇತ್ತಿಜ. ಸಯ್ಯಡಂಚಿ ಪ್ರಾಣಿ ನೆಂದಿನ ತಪ್ಪಾದ ಪೋಂಡು ಸರಿಯತ್ತು ಮಧ್ಯೆ ಬಲಬೆ. ಆ ಪುದೆಲ್ದ ಆಮೇಟೋರ ತೂಲಗೆ ಬಾರಿ ಶೋಕದ ಬಂಡೆ. ಆ ಬಂಡೆಡೊಂಜಿ ಪಿಲಿ ಜೈದಿನ ಪೊರ್ಲು ತೂಲಗೆ ಲೇತು ಅಹಂಕಾರ ಬೇಕು. ಈ ಪ್ರಾಣಿ ಖಂಡಿತವಾದ ನರಭಕ್ಷಕೆ ಆದು ಪೊಡು. ಅಂಚಾದ ತಡಮಲ್ಪರೆ ಬಲ್ಲಿ. ಈ ಆಮೇಟು ಪೋ ಜಾನು ಈ ಮೇಟ್ ಪೋಪೆ ಪತ್ತದ ಆ ಪಿಲಿನು. ಅಣ್ಣ, ದಾಯ ಅವಸರ ಮಲ್ಪ. ದಾಯಗ ಬೇ? ಅವು ಪಿಲಿಯ ಪಿಲಿ ಪಿಲಿಯೇ ಬಂಡದ ಮಿತ್ತು ಜೈದಿನ ಅಣ್ಣ ಮಾರನೇ ಮಿದ. ಆಗ ಏಸ ಪಾರ್ದು ಒಂದೇ ಪೊರ್ತು ಜೆಪ್ಪೋಡಾಯ್ ಸಣ್ಣಿ ಮೀರ್ದ ಎಂಚಿನ ನಾವಡು ದಾಯಗ ಮೇ ನಮ್ಮ ತಡಮಲ್ಪು. ತಡಮಲ್ಪನ ಸರಿಯಾದ ಸರಿಯತ್ತು. ಸೂರ್ಯ ಕಂತ ನೇರ್ದು ನಮ್ಮ ಪಿತಾಡ್ದ. ಅಯ್ಯನ್ನ ಕೈ ಕಾಲಿಗೆ ಮುಳ್ಳು ಬರ್ತಾರೆ ಸಾಧ್ಯತೆ ಉಂಟು. ಅಂಚಾದ ನೆಕ್ಕ, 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 ಬಲಿಪಡು ಬಲಿಪಡು ಬಲಿಪಡು. ಓ ದೇವರೇ, ಭಯಂಕರವಾಯಿನಂಚಿನ ರೂಪ. ಎನ್ನ ಜನ್ಮ ಕಾಲೋಡು ಇಂಚಿನ ಒಂಜಿ ರೂಪನು ತುದುಪರ ಸಾಧ್ಯತೆ ಇಜ್ಜಿ. ಓ ದೇವರೇ, ಒಲ್ತ ಪ್ರಾಣಿ ಅದು ಪಪ್ಪ ಉಂದು. ಒಂದು ಪ್ರಾಣಿಯ ಅತ್ತು ನಂದೊಂಜಿ ಭೂತನ ಅತ್ತಿನ ಪಿಶಾಚಿಯ ಓ ಒಂದು ಮಂಗಲ ಗ್ರಹದ ಜೀವಿ ಅದಪ್ಪ. ಏಲಿಯನ? ಆ? ಏಲಿಯನ? ಮಂಗಲ ಗ್ರಹ ಹೊಡೆದು ಕೆಲವು ಬರ್ಪಾಗೆ ಅನ್ಯಗ್ರಹ ಜೀವಿಲು ಅವು ಅದಪ್ಪ. ಓ ದೇವರೇ, ದಾನ ಮೆಗ್ಯ. ಅಣ್ಣ. ಎನ್ನ ಜನ್ಮಟಿ ಅನ್ನು ಇತ್ತು ಪೋಡಿದ ಜಿಮೆ. ಬಾರಿ ಪೋಡಿಗೆ ಅವನು. ದಾದಾ. ಎಂಚಿನ ಬಲಿಪುದ ಏಪಲೊಂಜಿ ರಣಭೂಮಿಗೆ ಬೇರೆ ಬೆಲಿಪಾರ್ದು ಪೋಪಿನ ನಮ್ಮ ಜಾಯಮಾನ ಆಗ್ತದೆ. ಒಂದು ರಣಭೂಮಿದ ಲೆಕ್ಕನೆ ಉಂಡು. ನೀನು ಖಾಲಿ ಬಿಡ್ರೆ ಅಪ್ಪ ಒಂದು ಏರಿಂದು ಕೇನುಡ ಅಪ್ಪನು. ಅಂದ ಕೇಳೋಡು. ಒಂಜಿ ಕೆಲಸ ಮಲ್ಪು. ದಾದನ್ನ. ಈ ಪೋದು ಏರಿಂದು ಕೇನು. ಅಣ್ಣ. ಕೋಲ ಕೋಲ. ಈ ಅನ್ನೆತ್ತ ಏಕೆ? ಯಾಂದಾಯ ಅನ್ಯಾಯದ ಪುಟ್ಟಿಯೇನ ಇತ್ತೆ ಯಾನೇ ಕೇನೋಡು. ಆಂಡ್ ಕೇನು ಪಂಡ್ಯಾನ ಅನ್ಯತ್ತ. ಎಲ್ಲ ಚುಚ್ಚು ಚುಚ್ಚು. ಚುಚ್ಚತ್ತು ಚುಚ್ಚು ಮೇ ಈಕೆ. ಅಣ್ಣ, ಏಕೆ? ಸರಿ, ನಮ್ಮ ಅಮ್ಮೇರಿಯರು ಗುರುವಪ್ಪನ್ನೆತ್ತ ಗುರುಗುಂಟೆ ಪಲ್ಯದ ಗುರುಗುಂಟಪ್ಪಾಳೆ ಗುರುಪ್ಪಣ್ಣನ ಜೋಕುಲ್ ನಾಮ. ಯಾನೆ ಅಣ್ಣ ಏರು ಏರು ಮಂಗಲ ಗ್ರಹದ ಜೀವಿಯೇ ಅತ್ತು ಶುಕ್ರ ಗ್ರಹದ ಜೀವಿಯ ಏರು ಏರು ಯಮನೊಟ್ಟಿಗೆ ಪುನರ ಏರು ಸ್ವಾಮಿ ಪ್ರಾಣಿಯ ಮನುಷ್ಯನ ಏರು ಸ್ವಾಮಿ. ಲಕ್ಕಲೆ. ನಮ್ಮ ಲೆಕ್ಕನೆ ಪಾತೇರ್ನು ಅಣ್ಣ. ಏರು ಸ್ವಾಮಿ ಏರು. ಬಾಹುಬಲಿ. ಬಾಹುಬಲಿ ಹೊರ ಬಾಹು ಎಂಚೊಂಡು ತೋಡಿ. ಎಂಚಿ ಸಾವುದ ಬಾಹುಯ ಒಂದೆರ್ದು ಆ ಪೀಲಿ ಅಂಡಲ ಈ ಬಾಹು ಅತ್ತು ಒಂದು ದಾನ ಸ್ವಾಮಿ ಇಂಚಿ ಬತ್ತಾರು ಏರಿ ಈರು ಜನ ಏರಿ ದಾನ ಇಂಚಿ ಬತ್ತಾರು. ಪಾತ್ರವಲ್ಲಿ ಪಂಪಿನಗೆಲ್ಲೆ ಯಾರು ಯಾರು? ಎನ್ನ ಅಮ್ಮೆರೇರು? ಎನ್ನ ಅಮ್ಮೆರೇರು ಗೊತ್ತಿಲ್ಲ? ಎನ್ನ ಅಮ್ಮೆರೇರು ಗೊತ್ತಿಲ್ಲ? ಪಾಪ ಅಮ್ಮೇರಿ ಏರಿಂದು ಗೊತ್ತು ಜಿತೋಜುನ ಅಂಚ ನಾಡೋದು ನಾಡೊಂದು ಪಿದಾಡ್ನಿ ಎಂಕುಲು ಖಂಡಿತವಾದಲು ಇರ್ನ ಅಮ್ಮೇರತ್ತೆ ಆಂಡವಂತೆ ಸಮಯ ಕೊರ್ಲಿ ಖಂಡಿತವಾದ ಏಯ್ ಪೆದಂಬರ್ಚಿ, ಎನ್ನ ಅಮ್ಮೆರೆಗು ಬಾರಿ ಮಲ್ಲ ಬುದಾರುಂಡು. ಅಪ್ಪ ಅಮ್ಮೇರಿಗೆ ಭಾರಿ ಮಲ್ಲ ಬುದಾರು. ಭಾರಿ ಮಲ್ಲ ಬುದಾರ್ದಾರ. ಭಾರಿ ಮಲ್ಲ ಜನ ಅದು ಪೊಡು ದಾದೆ ಪುದಾರು. ಓ ಮಲ್ಲ ಪುದರತೆ ಬಂದ್ರೆ ಬಂಗ. ಸರಿ ಸರಿ, ಆವು ಸ್ವಾಮಿ ಆವು. ದಾನೆ ಇಂಚಿ ದಾನೆ ಬತ್ತಾರ ಒಂಜಿ ಬಂಡ್ರೊಲಿ. ಎಂಕೊಂಜಿ ಓಲ ವೈದುನು. ಓಲ ಬಣ್ಣ ಗೊತ್ತಾಯ್ತ? ಕಾಕಜಿ ವೈದುನು. ಇನ್ನು ಒಂಜಿ ಮೂಲು ಬೈಯಡು ಒಂಜಿ 7 ಗಂಟೆಗೆ ಮೂಲೊಂಜಿ ಒಡ್ಡೋಲಗ ಉಂಡು ಬಂದು ವರ್ತಮಾನ ತಿಕ್ಕೊಂಡು ಒಡ್ಡೋಲಗ ಬಂದು ಅಂದಾಜು ಆಯ್ತಾ ಒಂದು ಒಂದು. ಹ್ಮ್ ಸರಿ, ಒಂದು ವರ್ತಮಾನ ತಿಕ್ಕೊಂಡಿದೆ. ಹಾ, ಅಂಚ ಬತ್ತು ತೂಪಿನ ದಾದನಿಯ. ದಾದಿ? ಮೂಲೊಂಜಿ ಟೇಬಲ್ ಹಚ್ಚಿ, ಒಂಜಿ ಗ್ಲಾಸ್ ಹಚ್ಚಿ, ಒಂಜಿ ಚಾಕನ್ ಹಚ್ಚಿ, ಪರ್ರ ಮಾಲ್ ಹಚ್ಚಿ, ಈತಲಾಗಿನ ಡ್ರೆಸ್ ಮಾಡಿನ ಜಕ್ಕಳ ಜವಳಿ ನಿಗಲು ಇದೊಂದು ವ್ಯವಸಾಯ ಬರಬ್ದೆ ಹೆಚ್ಚು ಜವಳಿ ನಿಗಲು. ಓಟೆ ಮುಟ್ಟ ಅಹಂಕಾರ ಇರಗಿ ಎಂಕ್ಲನ್ ತೂನಗ ತಾನೆ ಸೇವಕರಿಂದ ಇರು ಅಂದೇ. ಕಲ್ಚರ್ ಜನ ಪೀಪಲ್ಸ್ ಅಲ್ಲರಿಗೆ ತಲೆಗಟ್ಟು ಬೇಡ. ಎಂಕುಲು ಯುವರಾಜರೇ ತಸ್ತಮೆ ತದ್ವಯ ಬಂಡದು ಇರ್ನ ಬೇಲೆಗೆ ನಿತ್ತಿನಕುಲತ್ತು ನೆತ್ತ ಸೇವಕರತ್ತು. ಏರುಂದು ಹೋಬೆ. ಹೋಲೆ. ಹೋಬೆ ಬೊಕ. ಯಾವ್ದಾಂಟದು ನೀ ಜನ? ಹೋಪೆ ಬೊಕ. ಓಲೆ. ಉಂಟು ತಿಂದೆ. ಉಂಟು ತಿಂದೆ. ಅಣ್ಣ, ನಾನು ಭಾರಿ ದೂರ ನಡ್ತೊಂದು ಬರ್ತೀನಿ, ಬಚ್ಚಿದ್ರಾಲ ಬಲ್ಲಿ ಒಂಜಿ ದಾದ ತಿಂಡ್ರೆತ್ತನ ಕೊರ್ಲಿ, ದಾದ ತಿಂಡ್ರೆತ್ತನ ಕೊರ್ಲಿ. ಒಂಜಿ ಏಸ ತೂನಾಗ ಎನ್ನದ ಬಾರಿ ಮಲ್ಲ ಜನ ಪಾಪಂದ್. ನನ್ನ. ತೂನಾಗ ತೂಲಾಗ ಮಲ ಮಲ್ಲ ಪಾತೇರ್ದು ಇತ್ತೆ ಬಂಜಿಗೆ ದಾದನ್ಲ ಕೊರ್ಲೇ ಪಂಡದ ಕೇಳೊಂದುಂಡು. ದಾದನ್ಲ ಕೊರ್ಪಿನ ನಮ್ಮ ಧರ್ಮ ತಬೆ. ಅಂಡ ದಾದ ದಾದ ಕೊರ್ಪಿನ ಎಂಚಿನ ಉಂಡು ನಮ್ಮಡ? ಅಣ್ಣ, ಎಕಡಿ ರಡ್ಡ್ ಇಡ್ಲಿ ಮಾತ್ರ ತಿಂತೀನಿ. ಅಂದ್. ಮೂಜಿ ಇಡ್ಲಿ ಬಾರ್ದಿತ್ತು, ಒಂಜಿ ಇಡ್ಲಿ ಒರಿದಿನಿ, ಅವನ್ ಕೊರ್ಕ. ಅವು ಕೊರ್ಕ. ಇರಗೆ ಇಡ್ಲಿ ಉಂಡು, ಕಣತ್ ಕೊರೊಟಿ. ಇಡ್ಲಿ. ಅಂದ್. ಇಡ್ಲಿ ಬರ್ಚಿ, ಮೊರೆನವರು ತಿನ್ನ ನಾಲ್ ಕೂಲ್ತಾವ್ದು ಎಂತ ಗಟ್ಟಿಯವು. ಒಂಜಿ ಬೇರೆ ಉರ್ದುದ ದಾದ ಕೊರ್ಲಿ. ಉರ್ದುದ ಇಡ್ಲಿಯೇ ಈ ಜನಕ್ಕೆ ಗಟ್ಟಿ ಹಾಪುಂಡುಗೆ, ನಾಲ್ ಕೂಲ್ತಾದನಿಗೆ ನನ್ನ ಇಂಜಿನಿಯನ್ ಕೊರ್ಪಿನಪ್ಪ. ಇರಗೆ ಒಂಜಿ ಆ ಒಂಜಿ ಆ ಮಿಠಾಯಿ ಉಂಡು, ಪರ್ತಿದ ಲೆಕ್ಕ ಉಂಡು, ಕಲರ್ ಪಾರ್ ಕಲರ್ ಅಂತಿನ ಅವು ಬಾಯಿ ಬಾಡಿ ಕೂಡಲೇ ನೀರು ಹಾಪುಂಡು. ಐಕೆ ಎಂಜಿನ ಪನ್ಪೇರು ಒಂಜಿ ಮಿಠಾಯಿ ಬಣ್ಣದ ಅದನ್ನ ಪನ್ಪೆ. ಅವು ಕೊರ್ಕ ಅವಂದೇ. ಅವು. ಅಂದ್. ಅವು ಬರ್ಚಿ, ಮೊನ್ನೆ ತಿನ್ನುಂಡ ತೆಂಗು ನಾಲ್ ದಿನ ಒಣ ಸ್ವಲ್ಪ ರಾತ್ರಿ ಪಂಜಿ ಗಟ್ಟಿ ಆಪುಂಡು. ಅವು ಬರ್ಚಿ, ಬೇತದಲ್ಲ ಲೈಟ್ ಫುಡ್ ಇತ್ತನ ಕೊರ್ಲಿ. ಏನ್ಯಾ? ಲೈಟ್ ಫುಡ್. ಲೈಟ್ ಬಿಟ್ಟು ಅಲ್ಪ ಟ್ಯೂಬ್ ಲೈಟ್ ಉಂಡು, ಒಂಜೇ ಬೆಟ್ಟು ಹಾಡು ಎತ್ತೆ. ಓಲೆ, ಇರಗೆ ಆಪುಂಡು ಪುಟ್ಟು ಓಲಕ್ಕಿ ನಡಪಿ. ಹೋತೆ. ಓಲೆ. ಬ್ರೋ, ಒಂಜಿ ಚೆಂಡೆ ಬಾಡು. ಅದೇನು ಚೆಂಡೆ ಬಾಣದು ಅಜ್ಜಿ ಲಾಲ ಲಲಿ ಲಾ ಲಾ. ಈ ಭೂಮಿಡು ಎಂಚೆಂಚಿನ ಮನುಷ್ಯರು ಉಂಡು ಪಂಡದು ನೇಂತುವುದು ನಮ್ಮ ಕಲ್ಪೋಡು ಆವಡು ನಮ್ಮ ದಾದಾದ ಎನ್ನದಿತ್ತ ಎಂಚಿನ ನಾವಡು ನಮ್ಮ ಅರ್ಧ ಬೇಲೆಡ್ ಬಿಟ್ರೆ ಬಲ್ಲಿ. ಅಣ್ಣ. ನಮ್ಮ ಈ ಆ ನಮ್ಮ ಪಿದಡ್ಗ. ಇದು ಅಡ್ಗ. ಹಾ, ಅಂಚದ? ಏನ ಪೊರ್ತುಲ ತಲ ಮಲ್ಪುನ ಸರಿ ಅಂತ ಪಿದಡ್ಗ. ಮೆಗ್ಯ, ದಾದಮೆ ಬಾರಿ ಸೋಕುದೊಂಜಿ ಮಲಯಾಳಿದ ಆಲಪನಕ್ಕೆ ಏನೊಂದುಂಡು ಓಲ್ ಒಲ್ಪಮೆ. ಅಣ್ಣ. ಹಾ. ಪಡ್ಡೈದ ಮೇಕೆ ತೂಲ. ಪಡ್ಡೈದ ಮೇಕೆ ತೂಂದುಲೆ, ಖಾಲಿ ಕೊಡ್ಡೈ ಮಾತ್ರ ತೋಜೊಂದುಂಡತ್ತ. ನಮ್ಮ ಅಂಚಿ ಪಟ್ಟಿ. ಮೆಗ್ಯ ಮೆಗ್ಯ ಮೆಗ್ಯ, ತಾತೇನು ತೋಂದಿಲ್ಲಂಬೆ. ಅಲಂಬೆ ಅಲಂಬೆ ಅಲಂಬೆ, ಆ ಕೆರೆತ ಬರಿಟು ಪೊರ್ಲುದ ರಡ್ಡು ಪೊಣ್ಣು ಜೋಕುಲು ವಿಹಾರ ಮಲ್ಪುನಂಚಿನ ಪೊರ್ಲುದ ದೃಶ್ಯ ತೂಲಂಬೆ. ಆಹಾಹಾಹಾ, ಏತು ಪೊರ್ಲ ತಂಬೆ. ಅಣ್ಣ, ಒಂಜಿ ನಿಕ್ ಒಂಜಿ ಎಂಕ್. ಕುಡೊಂಜಿತ್ತದಂಡ ನಮ್ಮ ಅಮ್ಮೇರೆಗಾತು ಎಂಚಿನನೇ ಪಲ್ಲ ಆತ್ ಆತ್ ಪೊರ್ಲುದ ಆ ರಡ್ಡು ಪೊಣ್ಣು ಜೋಕುಲು ಅಲ್ಪ ವಿಹಾರ ಮಲ್ಪೊಡ್ದನ ಕಾರಣ ದಾದ ಅದಕ್ಕೆ? ದಾದ ಅದು? ಒಲ್ಲ ಚೆಂಬು ಪತ್ತೊಂದು ಒಲ್ಲ. ಐಕ ಅದು ಪನ್. ಬೊಕ? ಒಯ್ಕಲ ನಾಮ ಮರತ ಅಡ್ಡಡುಂತದ. ಖಾಲಿ ಅಡ್ಡಡುಂತು ನತ್ತು ಅಡ್ಡಡುಂತದು ನಿಲ್ಕಗ. ಬಲ್ಲಿ ಬಲ್ಲಿ ಹಿರಿ ಮರ್ಲಿ ಡಿಂಕ್ ದಾಲ ಬಲ್ಲಿ ಅಕ್ಕಿರಿ. ದಾದದಿ. ಮಟುಟು ಮಲ್ಲ ಮಟ ಐನ ಗಂಜಿ ಮಡಿತ ಬೂಡು ತೆರಸು ಚೊಟ್ಟಕಾರಿ ಚಟ್ಟ ಬರ್ಮಿರ್ನ ಮಗಲೀರು ಅಂತತ್ತ ಬಲ್ಲಿಗೆ. ಅತ್ತಂದು ಪಂಡೆ ಅಪ್ಪೆ ಇರ್ಪಿರ್ದಿ. ಅನ್ಸಾದಿ ಹೀರು ಇಂಕ್ಲಿನ ಮಾತಿರ್ನಲ ಮೇನೀರು. ಏರ್ ಬಂಡಿದೆ ಮೇನೀರಿಂದು? ಮೇನೀರ್ ಬಂದು ಬಡಕದೆ. ಅಯ್ಯೋ ಅಕ್ಕಿರಿ, ಯಾರೋ ಲಂಚ ಬಂಡೆ. ಮಗ. ಮೇನೀರ್ ಪಂಡ ಅವತ್ತಿ, ಮೇನೀರ್ ಪಂಡ ಈರಿ ಬೂಡುದ ಮಹಾರಾಣಿ ಪಂಡಿತು. ಓ, ಏನೇನು ಮಹಾರಾಣಿ ಬಂದು ಪುಗರ್ತದ ಪಾತ್ರ ಪಂಡಿನಿ. ಅಂದು. ಮೊಲ್ಕಂದುಡಿ ಸಖಿ. ಅಕ್ಕಿರಿ. ನಮಕ್ ಇರುವಿರಿಗ್ಲಾ ಪಾತ್ರ ಪಾತ್ರ ಬನ್ನಗ ಪೊರ್ತು ಪೋಯಿನ ಗೊತ್ತೇನೆ ಜತದಿ. ಅಂದ ನಮ್ಮ ಕಿರುವಿರಿಗ್ಲ ಪೂಕು ಇಂದು ಬರ್ಪಿನ ಪೊರ್ತುಗು ಪೊರ್ತು ಪೋಯಿನೇ. ಗೊತ್ತೈಜಿ. ಮೊಲ್ಕಂದುಡಿ ಸಖಿ, ನಮ್ಮ ದೂರ ನಡ್ಕೊಂಡು ನಡ್ಕೊಂಡು ಬನ್ನಗ ತರೆ ನೀಲ್ಕೆ ಪೂ ಕೊಯ್ತಿದ್ದಾಂಡು. ಸಮ. ಅಂಚನೆ ಕಣ್ಣು ಗೊಂಜಿ ಮಿಂಚಿದಲಕ ವಸ್ತು ಸೋಚನೆ ಸಖಿ. ಓಹೋ. ಅವ್ ಎಂಕಂದತ್ತು ಮಾತಿರಿಗ್ಲಾ ಬೋಡೇನೇ ವಸ್ತು. ಈ ಪೊರ್ತು ಮಲ್ಪುನತ್ತು ಆಯ್ನಾಗ ಬೇಗ ಪೋತ್ ಬರುಡು. ಅಪ್ಪನೆ ಮಹಾರಾಣಿ. ಬೇಗ ಪೋತ್ಪಲ. ಹೋದ್ ಬರ್ಪೆ ಅಕ್ಕಿರಿ. ದಾತದಿ. ನನ ಅಂಚಿಂಚಿ ಪೋದು ಒಟ್ಟಾರೆ ಕುಲ್ಲಡ್ಚಿ. ಬೇಗದಿ. ಐನಾತ ಬೇಗ ಕನಪೆ ಬಂದು ಪೋಯಲು ಅವೇನ ಕೈಕ ತಿಕ್ಕಿನಿರ್ಬಕ್ಕ ಯಾನ್ ಏತೊಂಜಿ ಕುಸಿಟಿ ಪೋಲಿ. मोहब्बत बरसा देना तू सावन आया है सावन आया है तेरे और मेरे मिलने का मौसम आया है। तूने मारी एंट्री यार दिल में बजी घंटी यार टिंग टिंग टिंग। तूने मारी एंट्री यार दिल में बजी घंटी यार ठंग ठंग ठंग। दिल किसी कमेंट्री यार प्यार की गारंटी यार ठंग ठंग ठंग। ಈ who are you? ಏರ್ ನಿಕುಲು ಒಲ್ಪಡ್ದು ಬತ್ತರು ಬತ್ತಿನಾರು ದೂರುಳ್ದೆ ಗುಂತುದರು. ಆಹಾ ಬಾರಿ ಮರ್ಯಾದೆ ಪಣ್ಣುಂಬೆ. ಮುಟ್ಟಬಲೆ ಮಕ್ಕರು. ಅಣ್ಣ నువ్వు అలక్క పెదం. ನಮ್ಮ ಕಾನ್ಸೆಪ್ಟೇ ಪೆದ್ದಂಬಗೆ ఒక ಒಂದು ಪೆದಮ ಪಂದ ಗುಲ್ಲಂದ ಮನಿ ಪಚ್ಚಿ ಆನುಲ್ಲೆ ಒನ್ನೆ ಏರಿ ಸತ್ಯ ಪನ್ಪೆ ನಿನ್ನನ್ ತುನಗ ಈತು ಖುಷಿಯಾಪುಡು ಬನ್ನಗ ಏತ ಪೊರುದ ಸೌಂದರ್ಯ ರಾಶಿ ನಿನ್ನ. ಆಹಾ ಹಾ ಹಾ ನಿನ್ನ ಮೋನೆದಾನೆ ನಿನ್ನ ಕೆಬಿದಾನೆ ನಿನ್ನ ಮೂಂಕುದಾನೆ ಪುಗರ್ರೆ ಪೋಂಡ ಏಳು ನಾಲೈ ಬೋಡು ನಮ್ಮಡೊಪ್ಪುನು ಒಂಜೇ ನಾಲೈ ಅಂಚಾದು ಪನ್ಪೆ ಏರಿ ವಾರಸು ಮಗಲೆ ಸ್ವರ್ಗದ ಲೋಕದ ಜತ್ತೊಂದು ಬತ್ತಿನ ರಂಬೆನ ಊರ್ವಶಿಯ ಮೇನಕೆನ ಏರಿ ವಾ ಊರ್ದ ಅರಸು ಮಗಲು ಪಂಡ್ರೋಲಿಯಾ. ಓ ಏನ ಪರಿಚಯ ಕೇಳೋದಿಲ್ಲರಿ. ಅಂದು. ಓ ಕೂರಾ. ಅದೇ. ಆ ಕೂರೆಗೆ. ಅವ್ ತತ್ತಿನಿ. ತತ್ತಿನ. ಓ ಶೂರ ಅಂತ ಪನ್ಪಿ. ಓ ಶೂರ ಅವಂಡೊಂದು ಕರೆಕ್ಟ್ ಲೆಪ್ಪು ನಂಚಿನ ಪಾತ್ರ. ಎನ್ನ ಪರಿಚಯ ಪನ್ಪೆ ಕೇಳಿ. ನಿನ್ನ ಪರಿಚಯಕ್ಕೆ ಏನೊಂದಿಲ್ಲ ಏರಿ. ಯಾನು ಪದಿನಾಜೆತ್ತ ಸೋಡಸ ಕನ್ನಿ. ಸೋಡಸ ಪಂಡ ದಾದಂಬೆ. కుల అమ్మేరకు సోడద ఫ్యాక్టరీ ఉందా? ಒಲ್ಲ ಅಮ್ಮೇರಿಗೆ ಸೋಡದ ಫ್ಯಾಕ್ಟ್ರಿ ಚಟ್ಟಕಾರ ಚೊಟ್ಟೆ ಒರ್ಮೆರೆಗು ಪುರ್ಸೋತುಡ್ ಪುಟ್ಟಿನ ಮಗಲಿಯಾನ. ವಾ ಪುರ್ಸೊತ್ತು ವಾ ಪುರ್ಸೊತ್ತು ಇಂದು ಅಮ್ಮೇರ ಪುದರಿಂಚವಂಡ. ಚಟ್ಟಕಾರ ಚೊಟ್ಟೆ ಒರ್ಮೇರು. ಚಟ್ಟೆಕಾರ ಚೊಟ್ಟೆ ವರ್ಮೇರು ಆವಾಡ ಆವಾಡು ಪುರ್ಸೊತ್ತುರು ಪುತ್ತಿನ ಮಗಲು. ಸೋನಾಕ್ಷಿ ಪಂದೆನ್ನ ಪುದರ್. ಕೇಂಡ ನಂಬೆ ಸೋನಾಕ್ಷಿ ಪಂಡದ ಅಪ್ಪೆಮ್ಮೆ ಪುದರ್ ದೀತೀರ್ ದಾಯ ಪನಿಗೆ ಸೋನೋಡು ಪುಟ್ಟಿನ ಹತ್ರ ಸೋನಾಕ್ಷಿ ಒಂಜಿ ವೇಳೆ ಆಟಿಡು ಪುಟ್ಟುದು ಅಲ್ದಂಡ ಆ ಟ್ಯಾಕ್ಸಿ ಪಂಡ ದೀತೀರ ಆವಡೆ ಸಂತೋಷ ಪಲ್ಲ. ಮರಿಯಲುಡು ಮರಕರಂಗ ತಿನ್ಪಿನಂಚಿನ ಪೊಡ್ತುಡು. Good habit good habit. ದೂರುಡೊಂಜಿ ನೀರ್ನಾಯನ ತುಯಿ. ನೀರ್ನಾಯಿ I mean water dog. మరల నాయి. ಓ ಲಾರ್ಡ್ ನಾಯಿ ನಾಯಿ ಅತ್ತ ನೀರ್ನಾಯನ ತುಯಿನಂಚಿನ ಪೊಡ್ತುಡು. ಪೊರ್ತುಡು? ಎನ್ನ ಮನಸ್ಸುಗ ಬೋಡ್ ಪನ್ಪಿನ ಆಸೆ ಪುಟ್ಟುಂಡು ಸ್ವಾಮಿ. ಪಂಡದಿಕ್ಕೆ ಅಂಗಾಲಪ್ಪ ಪುಟ್ಟುಂಡು. ಹ್ಮ್ ಸಂಕಲಪ್ಪು. ಸಂಕಲಪ್ಪಡ ಅವಳೊಂದು ಸಂಕೊಂಡಲ್ಲ ಅತ್ತವಲ್ಲ ಮೇವ ಸರಿ. ಅಂಚಾದ ಬುಲ್ಕಂದುಡು ಬೊಲ್ಲಿನ ಕಡಪುಡ್ನಿ ಅಲಿಯಾನು. ಉಂಕುಲಪ್ಪೆ ಒಂಜಿ ಕಂದೋಡಿ ಜಾತಿನ ಕಡಪುಡಿಯನ. ಅಯ್ಯೋ ಬುಲ್ಕಂದೋಡಿ ಪಂಡ ಎನ್ನ ಸಕಿನ ಪುದರಿ. ಅಂದ ನಮ್ಮೆ ಬುಲ್ಕಂದಡಿ ಪಂಡ ಸಕಿನ ಪುದರ್ ಅಲ್ಲ ಅಲೆಗ್ ಪುದರ್ ದೀತಿನ ಅಲ್ಲ ಅಮ್ಮೆರ್ರ ಪುದರ್ ಮಲೆ ಕಂದೋಡಿ ಅದು ಸರಿ ಸಂತೋಷ ದುಂಬು ಪೋಯಿ. ನನ್ನ ಅಲ್ಲಿ ಬರ್ಪಿನಂಚಿನ ಟೈಮ್ಗೋಸ್ಕರ ಮುಡುಕು ಮುಗುಡುಗು ಗಾಲ ಪಾಡ್ಕಂದು ಪನ್ನಗ. ಗುಡುಗು ಗಾಲಪಾಡು ಬಾರಿ ಸೋಕದ ಒಂಜಿ ಹವ್ಯಾಸ ಸರಿ. ನೀರನ್ನು ತುಯಿ. ನೀರನ್ನು ತೂಯ. ನೀರ್ನು ತುಯಿನಿಂಚಿನ ಪೊರ್ತುಡು. ಪೊರ್ತುಡು? ಎನ್ನ ಕೈಕಾರ್ ಮಾತ ಕುಂಬರ ಸುರುವಾಂಡು. కుల పిడ్సుందా? ಓಡ ನಡಕ್ ಪೈ ಬಡ್ಡು. ನಮ್ಮಲ್ಲ ನಮ್ಮಲ್ಲ ಸರಿ. ನೀರು ತುಯಿನಿಂಚಿನ ಪೊರ್ತುಡು ನನ್ನ ಕೆದುಕು ಮೇರೇಂದು ಜಪ್ಪುನಗ. ನೀರಂದು ಜಪ್ಪನಾಗ. ದೂರುಡು ನಿಕುಲ್ ಬರ್ಪಿನಿನ್ ತುಯಿ. ಎಂಕ್ಲೇನು ತೂಯ. ಸರಿ. ಏರ್ ನಿಕುಲು ಫೇಸ್ಬುಕ್ ಉಂಡಿ ಫೇಸ್ಬುಕ್ ಇತ್ತಿನ ಫೇಸ್ಬುಕ್ ಪುದರ್ದದಿ ವಾಟ್ಸಪ್ ಇತ್ತಿನ ವಾಟ್ಸಪ್ the ನಂಬ್ರ ಕೊರಡಲಿಯಾ. ಒಂಜಿ ನಿಮಿಷ ಪೊನ್ನೆ. ನಿಜವಲ್ಲ ಏತ್ ಬಾತಿರು ಯಾನಂತ ಬಾತಿರು ಎನ್ನ ಬುದ್ಧರು ತತ್ಸಮಿ ಎನ್ನ ಅಣ್ಣನ ಬುದ್ಧರು ತತ್ಪರಿ ಒಂಜಿ ಟೈಮ್ ಮಲಾಡದ ಸಲ್ಮಾನ್ ಖಾನ್ ದಂಡು ಪತ್ತೊಂದು ಯಶವಂತಪುರ ರೈಲ್ವೆ ಸ್ಟೇಷನ್ ಮುತ್ತಿಗೆ ಪಾಡಿನಂಚಿನ ಬರ್ತದೆ ಗಿಡತ್ತಿನಂಚಿನ ಗುರುಗುಂಟ ಪಾಲೆ ಜೋಕ್ಲಪ್ಪೇ. ಓ ಇತ್ತೆ ಗೊತ್ತಡಿ ಏರ್ ಬಂದು. ಏರಿ? ಆಯಿ ಯುವರಾಜತಿ. ಅಣ್ಣ ನಾಯಿಯವರ ಜನ ಅರ್ಭಜನ್. ಎಂಕಲ್ ನಮ್ಮೇರು ಎಂ ಎಸ್ ಧೋನಿ ಆತೆತ್ತಪ್ಪೆ ಎಂಕಲ್ ನಮ್ಮಿರ ನಂಚಿನ ಪೊಪ್ಪ ಒಂಜರ ವರ್ಷ ಒಂಜರ ಕಾರಡು ನಂತುರುಡು ಸರ್ಕಲ್ಡು ಉಂತೊಂದು ತಪಸ್ಸು ಮಲ್ತೀರು ಬಚ್ಚಿದು ಕೂಡ ಕುರ್ಸುಡು ಕುಲ್ದು ತಪಸ್ಸು ಮಲ್ತೀರು ಬಲ್ಲದೆ ಕಂಡಲ ಮರಣ ಬರ. ಒಂದಿನ ವರನ್ನು ಪಡೆ ಒಂದಿನ ರಿಂಕಲ ಪಪ್ಪ ಎನ್ನ ಪಾತೇರ್ ಪಾತೇರ್ದು ಎನ್ನ ನಾಲೈದ ಪಸಿನಿ ಆಗಿದ್ದು ಫೋನು ಅಂತ ಕೆಲಸ ಉಂಡು ನಮ್ಮ ಬೆಜ್ಜ ಉಲಾಯಿ ಅವಳು ಚಾಲ ಅಂಬಡಲುಂಡು ಯಾನ್ ಕೆಲವು ಕೆಲಸ ರೊಪ್ಪನಾಗ ಏರ್ ಲೊಪ್ಪರೆ ಅಲ್ಲಿ ಪೋದು ಚಾಲ ಅಂಬಡೆಲ್ಲ ನಿಂಗು ಪೋ ಅಣ್ಣ ಏನಂದ ಒಪ್ಪನ ಅತ್ತಿಜ್ಜ ಯಾಲ ಉಂಟು ನಾನು ಕೆತ್ತನೆ ಕೊರ್ಪೆ ಪೋ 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 ಮೆ ಅಣ್ಣ ಪರಂತು ಪರಂತುಲಜ್ಜಿ ದಾಲಜ್ಜಿ ಪೋ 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 ಓ ಸ್ವಾಮಿ ಓ ಮಾಮಿ ಜಾನಿ ಮಾಗಲೆಕ್ಕ ತೋಜ್ವೇನೆ ಯಾನಿಕ್ ಸ್ವಾಮಿ ಲೆಕ್ಕ ತೋಜುವೆನಾ ಅವನಿಗೆ ಪುಗರ್ತಿದ ಪಾತ್ರೆ ಪನ್ಪಿನಪ್ಪ ಗರ್ತದ ಪಾತ್ರ ಬಂಡ ಪಂಡ್ರಲ್ಲ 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 ఆయన దాయ పీర కడ ప్రేర్ పంది ಗೊತ್ತಾಂಡಿ ಏತು ಪಕ್ಕ ಅರ್ಥ ಮಲ್ತೊಂಡಲಿ ಆ ಕೀರಿ ತುಂಜಿ ಪಾತ್ರೆ ಪನುಲಿಯಾ ಖಂಡಿತವಾದ ಬಲ್ಲ I love you Ola ಕೇಂದಿಲ ಕೊಂಡು ಇನ್ನೊಂದು ಚೀ ಇದು ಕಂತ ಜೈಜಿ I love you Shiva Shiva ಹರ ಹರ ಅಲ್ಲಿಗೆ ಮರಲಿ ವರ ವರ ಯಾನು ದಾದ ತೂಂದಿಲ್ಲ ಸ್ವಾಮಿ ಮಹಾರಾಣಿ ವಲ್ಲ ಕುಂಟು ಬಾರಿದ ಜತ್ತ ಇಚ್ಚಪ್ಪ ಪುಸತ್ತ ತಿಂದು ಅಲ್ಲಿ ದಾದನ ಪೆದಂ ಪಾತ್ರ ನುಲ್ಲಲ್ಲಿ ಮರಲಿ ಏ ಎನ್ನ ಮಹಾರಾಣಿ ಚಂಡಿ ಕುಂಟು ಡಿಪ್ಪಲಂಚಿನ ಪೊರ್ತುಗು ಈ ಮೂಲ್ ಬತ್ತು ಪುಂಡಿ ಮೇಪ ಅಂದುಲ್ಲನಾ ಬುಡಯೆ ಈಲ ಬಲ ಮಕ್ಕರು ಏರವು ಅವು ಏರು ಈರೋಡಿ ಈಲ ಬಲ ಅಂದು ಅಂಚತ್ತಾಲ್ ಪೆದಂ ಪಾತ್ರ ನುಲ್ಲಲ್ಲಿ ಎಂಕ್ ತಡೆ ಪೂಜಿ ಯಾನ ಮೇಲು ಆಗುವೆ ಈರ್ ಮೇಲಾಗಚಿ ಈರ್ ಮೇಲಾಗನ ಕೇಸ್ ಹಾಪುಂಡು ಅಲ್ಲೇನು ಮರ್ಯಾದಿರು ನಮಕದಲ್ಲ ಪೆದಂ ಪಾತ್ರ ಅಂದಿಲಕ ಮಣಿ ಪಂದ ಉಂತಾವು ಈರ್ ಮನ್ಪು ಚೀರ್ ಬೆಚ್ಚಾಚಿ ಹಾ ಬೆಚ್ಚಾಪ್ತಿದ್ದ ದಾನಿಗೆ ಎಟ್ಟೆ ದಾನಿ ಯಾನ್ ಈತಂಡೆ ಮೂಡು ನಿಲ್ಕೊಂಡು ಪೊಟ್ಟು ಬರ್ತದ ಎನ್ನ ಮೂಡು ನಾಲ್ ಮಲ್ತೊಂದುಲ್ಲನಾ ನಾನು ಪೊಟ್ಟು ಬಂದೇನೆ ನಿಂಚಿನ ಬಂದಿರ್ನ ಮಹಾರಾಣಿ ಇನ್ನ ಪಾತ್ರೆ ಮಿನಿ ಕೇಂಡಿಚರ್ ಪಂಡಿತಂಡ ಬಲ್ಮಟ್ಟದ ಆಜ ಉಂಟು ಬಲ್ಮಟ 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 ಎನ್ನ ಗಂಜಿ ಮಟ್ಟದ್ದು ಮಲ್ಲನ ನಿನ್ನ ಬಲ್ಮಟ ಗಂಜಿ ಮಟ್ಟ ಮಲ್ಲ ಉಲಚ್ಚಿ ಬೆಚ್ಚಪಲ್ಲವೇ ಸರಿ ಅನೀಪನಂತಲಿ ಇಜ್ಜಿ ಯಾನ ಜೀವ ಡಿಪ್ಪನ ಮಟ್ಟ ದಿಕ್ಲೆ ಒಂಜವರ ಬುಡಯೆ ದೇವಿರಿ ಮುಲೆಗ್ ಬತ್ತಿನ ಪೋಕಲನೆ ಯಾನ್ ಏನ್ ಬಂದು ಗೊತ್ತುನತ ಏರು ಈ ಬೂಡುದ ಮಹಾರಾಣಿ ಈ ವಾ ಮಹಾರಾಣಿ ಯಾಲ ತುಪ್ಪಿದೆ ಅಂದ ನಿಕ್ಕ ಬತ್ತಿನ ಆಂಕರು ನಿಕ್ಕ ಲಕ್ಷ್ಮೀಶ ಏ ಲಕ್ಷ್ಮೀಶ ಲಂಗಬಾಟ ಮಾರಾಟಿ ಪ್ಯಾಂಟ್ ಮಾಡ್ತೀನಿ ಮಾರಾಟಿ ಪ್ಯಾಂಟ್ ಮಾಡ್ತೀನಿ ಯಾರು ಮಹಾರಾಣಿ ಗೊತ್ತಂತೆ ಓ ಬೆರಡಿ ಗೊತ್ತಂತೆ ಲಕ್ಷ್ಮೀಶ್ ಯಬ್ಬೋ ದೊಲ್ಲೆ ಹಚ್ಚಿ ಬಾ ಒಂದು ಮಂಡಿ ಹಿಂಗಿನ ದೊಲ್ಲೆ ಹಾಕ್ತೀನಿ ಎಪ್ಪನ ದರ್ಪ ಮೂಜಿ ಆಸೆ ನೋಡ ಕೂತಿ ಬಿಡಿ ನಿಂದ ಇಜ್ಜಿ ಯಾಕಡೆ ಹೋಯ್ತದ ಆತನು ಏ ವಚ್ಚಿ ದೊಲ್ಲೆ ಹಚ್ಚಿ ಮೋಸ ವಂಚನೆ ದಗ ಅಚ್ಚನಾವಡು ಮಗ ನವೆ ಏ ದಾತಮ ನಿತಿನ್ ಸಂಗತಿ ನವೆ ಇನಿ ಅಕ್ಕೇರಿದ ಆಟದ ಪ್ರಾಕ್ಟೀಸ್ ಒರಿಜಿನಲ್ ಪೊನ್ನುಲೇನು ಪಾಡುವೆ ಅಂತ ಬಂತ ಜನ ಇನ್ನು ಒರಿಜಿನಲ್ ಪೊನ್ನುವ ಒಂಜಿ ಹರಿಶ್ಚಂದ್ರ ಪೆರಾಡಿ ಬೊಕ್ಕ ಒಂಜಿ ಲಕ್ಷ್ಮೀಶ ಗಂಜಿ ಮಠ ತಪ್ಪು ಬಂತ ಜನ ಬೈ ತಪ್ಪು ಮಲ್ತಾನು ಆನ ನಿನ್ನ ವಿಷಯಕ್ಕೆ ನಾನು ಎಡ್ಡೆನೆ ಮಲ್ತೀನಿ ದಾತಮ ఒక ಎಂಜಮೆ ನಿನ್ನ ವಾಮರ್ಲಿಮೆ ಇಂದು ಪೂರ ಎಂಜನ ಏಸ ಯಕ್ಷಗಾನ ಬಂಡ ದಾತನ ಯಕ್ಷಗಾನಕ್ಕೆ ಏತ್ ಮಾತೊಂಡು ಯಕ್ಷಗಾನದ ಬಿಲೆ ದಾತನ ನಿನ್ನಂಚಿನ ಮರ್ಲಕ್ಕೆ ಎಂಜನ ಗೊತ್ತು ಈ ನಮ್ಮನೆ ಏಸಬಾರ್ದು ಇಂಗ್ಲಿಷ್ ಕನ್ನಡ ಪುರ ಪಾತ್ರ ತಾನೆ ನಾಟಕನ ಯಕ್ಷಗಾನ ಐಕ ಐತನೆ ಇಂಗೆ ಮಹತ್ವ ಉಂಡು ನಾ ನಮಕ್ ಇತ್ತದಕ್ಲೆ ಪೂರ ವಿಷಯದಾತಂದು ಗೊತ್ತು ಜಿ ಯಕ್ಷಗಾನದ ಬಗ್ಗೆ ಆತ ಪ್ರೀತಿ ಇಜ್ಜಿ ಆಂಡ ಈ ಒಂದು ಆಲೋಚನೆ ಅಲ್ಪು ದುಮ್ಮದ ಕಾಲಡು ಯಕ್ಷಗಾನ ಬಂಡ ಎಂಚೈತಲು ಕಂಡ ನಿಲೀಕೆ ತಂತಿ ಊರ್ದ ಜನಕುಲು ಮಾತ್ರ ಒಗ್ಗಟ್ಟಾದು ತೀಯರೆ ಬರೋಂತಿ ದಾಯೆ ಯಕ್ಷಗಾನದ ಮಿತ್ತು ಆತು ಪ್ರೀತಿ ಇತ್ತು ಆಂಡ ಇತ್ತ ಎನ್ನ ನಿನ್ನಂಚಿನಕಲು ಹೊಸ ಬೇರು ಬತ್ತೀರು ಯಕ್ಷಗಾನನ ಹೊಸ ಶೈಲಿ ಬಣ್ಣದು ಲಗಾಡಿದಿತ್ತು ಬಿಡಿ ನಮಕ್ ಊರ್ದಕ್ಕಲು ಅದು ಎಕ್ಕ ಐತಂಡು ಯಕ್ಷಗಾನ ಅಂಡಲ ಪುರುಸೋತಿಜ್ಜಿ ತೀಯರೆ ಆಂಡ ನಮ್ಮಂಜಿ ಆಲೋಚನೆ ಕೊಡು ಅಮೇರಿಕದಂಚಿನ ಮಲ್ಲ ಮಲ್ಲ ದೇಶಲ ಅಮೇರಿಕ ಆಡು ದುಬೈ ಆಡು ಬಹರೇನ್ ಆಡು ಮಲ್ಲ ಮಲ್ಲ ದೇಶಲ ನಮ್ಮ ಭಾರತದ ಒಂಜಿ ಕಲೆನ್ ಕೇಂದ್ರ ಅವು ನಮ್ಮ ತುಳುನಾಡದ ಯಕ್ಷಗಾನನು ಮಾತ್ರ ಕೇಂದ್ರ ನಿಜವಾದ ತಪ್ಪು ಮಲ್ತೆಮೆ ಯಾನು ನಮ್ಮ ರಡ್ಡು ಜನ ತಪ್ಪು ಮಲ್ದ ದಯಪನಿಗೆ. ಓಕೆ. ನಮ್ಮೊಂಜೂರು ಆ ಕಲೆತ ಬಗ್ಗೆ ತೆರಿಯೊಂದು ಆ ಗೆಜ್ಜೆ ಕಟ್ಟದ ರಂಗಸ್ಥಳ ಪೋಡು ಒಟ್ಟಾರೆ ಪೋಂಡೈಕ ಅವು ಕಲೆಂದು ಪನ್ಪುಜೆರ್ ಅವು ನಂಕ್ ಆಪುಲ್ಲಜ್ಜಿ ಅತ್ತಮ ಇತ್ತೆ ನಮ್ಮತ್ತೆ ಈ ಯಕ್ಷಗಾನದ ಡ್ರೆಸ್ ಪಾಡುವತ್ತ ಎಂಚಿನ ಬೆಗಾರ್ನತ. ಬೊಕ ಬೆಗರನ್ನೇ ಕುಲ್ವ. ನಮ್ಮ ಖಾಲಿ 5 ನಿಮಿಷ ಏಸಪಾಡಿ ಕೂಡಲೇ ನಮಕ್ ಈ ನಮನೆ ಬೆಗರ್ನು. ಅಪಗಾಂಡ ರಾತ್ರಿ 9 ಗಂಟೆ ಇರ್ದು ಪುಲ್ಲೆ ಕಾಂಡ 6 ಗಂಟೆ ಮುಟ್ಟ ಆ ರಂಗಸ್ಥಳ ದಿಗಿನ ದೆಪ್ಪಿರತ್ತ. ಅಪಗಾಂಡ ಅಕ್ಲಿಗೆ ಎತ್ತು ಬೆಗರುಡು. ಅಕ್ಕಲು ನಿಜವಾದ ಕಲಾವಿದೆ. ಬೊಕೆಂಜ ಬನ್ನಿ, ಫೇಸ್ಬುಕ್, ವಾಟ್ಸಪ್. ಯಕ್ಷಗಾನ ಮತ್ತೆ ಫೇಸ್ಬುಕ್, ವಾಟ್ಸಪ್ ಪೂರ ಬರ್ರೆಂಡವೆ. ದುಮ್ಮದ ಕಾಲಡು ಈ ಫೇಸ್ಬುಕ್, ವಾಟ್ಸಪ್ ಮತ್ತೆ ಇತ್ತಂಡ ಆತ್ ಲ್ಯಾಕದ ಹಂಪೆ, ಹಳೆ ವಾಟ್ಸಪ್ ಇತ್ತಿದ್ವಿ. ಅತ್ತಮೆ ಹಂಪೆ, ಹಳೆ ಬೀರ್ ಬಿಬ್ರ ಕಟ್ಟದಿರತ್ತ. ಅಕ್ಲೆಡ ಆ ಉಕ್ಕ ಬುಕ್ ಇರಡ. ಅಕ್ಲೆಡ ಮಿನಿ ವಾಟ್ಸಪ್ ಇತ್ತದ. ಅಕ್ಲೆ ಯಾರನ್ನ ಗ್ರೂಪ್ ಇಟ್ಟಿದ್ದಾರೆ? ನೀನ್ ಅಮ್ಮೇರ್ ಬಿಡಿ ಪದ್ಮಣ್ಣ ಗ್ರೂಪ್. ನಮ್ಮ ಯಕ್ಷಗಾನದ ಬಗ್ಗೆ ವಿವರಿಸೋಂದಿಲ್ಲ. ಏರ ಗ್ರೂಪ್ ಹಿಡಿತದೆ ನಮ್ಮ ನಮಕ್ ಯಕ್ಷಗಾನದ ಮರಳುಂಡ. ಖಂಡಿತ. ಅರ್ಧ ಮರ ಅನ್ನ ಪೂರ್ತಿ ಕಲ್ತದ್ದು ನಮ್ಮ ರಂಗಸ್ಥಳಕ್ಕೆ ಜಪುಗ ಐಕ್ ದಿಕ್ಕು ನಮ್ಮ ಮರ್ಯಾದೆಯೇ ಬೇಕು. ಖಂಡಿತ ನಮ್ಮ ತೂವೊಂದುಲ್ಲ. ದಾಯ ಬಂದೆ ಅರುವ ಕೊರಗಪ್ಪ ಶೆಟ್ಟರವರು ಏತೋ ಜನ ಮಲ್ಲ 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 ಜನಕುಲು ಇನಿ ಸಾಧನೆ ಮಲ್ದಿನಕುಲು ಉಲ್ಲೇರಿ. ಅಕಲ್ನ ಎದುರು ನಮ್ಮ ದಾಲತ್ ಖಂಡಿತವಾದ ಅಂಚಿನಕಲ್ದ ನಮ್ಮ ಕೇಂದ್ರ ನನ್ನ ಗೆಜ್ಜೆ ಕಟ್ಟದ ಆಟದಾರಿ ಪೊಗ್ಗೊಡು ನಮ್ಮ ಐದು ಪಕ್ಕ ಡ್ರೆಸ್ ಮಾಡೋಣ. ನಮ್ಮರ್ದಿತ್ತೆ ತಪ್ಪಾತು. ಅವಿನ ಸರಿ ಮಲ್ತನು. ಖಂಡಿತ. ತಪ್ಪುನು ಮಾಪು ನಾಟನು. ಅಪಗಣ ಯಾನ್ ಫಲ್ನ ಕೆಕಿ ಅನ್ಬನ. ಆ ಖಂಡಿತ. ತುಳುನಾಡಿನ ಗಂಡು ಮೆಟ್ಟಿನ ಕಲೆ ಯಕ್ಷಗಾನಕ್ಕೆ ಜಯವಾಗಲಿ. ಭಾವಜ ವಿಷಯಕ್ಕೆ ಜಲೋಕದನ.